good morning, welcome or welcome back to my YouTube channel Pooja Tulu Vlogs. ಎಂಕಲ್ ದೂರ ಪೋಂದಿಲ್ಲ ಪನ್ನಗೆ ಎಂಕಲ್ ಬ್ಯಾಂಗ್ಳೂರ್ ಪೋಂದಿಲ್ಲ ಚೂರು ಪರ್ಸನಲ್ ರೈಸನ್ಗ ಪೋಂದಿಲ್ಲ ಫ್ರೆಂಡ್ ಕುಲ್ಲಿಪೇಟೆಗೆ ಒಂಜಿ ಚಾದೆತ್ತ ಆ ಚಾದೆತ್ತಿನೇನು ಸವಿತಕ್ಕ ಚೂರು ಗುತ್ತುದಿಲ್ಲ ಅಂಡ್ ಐನು ಹೊಚ್ಚೊಂದಿತ್ತ ಬೊಕ ಪಿದ್ದಾಯದ ವ್ಯೂನ ಎಂಜಾಯ್ ಮಲ್ತೊಂದು ಪೋಂದಿತ್ತ ಬಿಕಾಸ್ ನಮಗೆ ಅವು ಬಿಡ್ದು ಬೇತೆ ದಾಲ ಆಪ್ಷನ್ ಇಜ್ಜಂತ ಆಯ್ಪನ ನೆಟ್ವರ್ಕ್ ಫುಲ್ ಡೆಡ್ ಆದಿತ್ತೇನೆ ಈ ಸಮೇತ ತಿಕ್ಕೊಂದಿಜ್ಜನ್ ಫುಲ್ ಕ್ರಾಸ್ ಮಾರ್ಕ್ ಬರ್ತದಿತ್ತೇನೆ ನನ್ನ ಫೋನಾಗ ಅಂಚೆನೆ ವ್ಯೂನ ಪೂರ ಎಂಜಾಯ್ ಮಲ್ತೊಂದು ಪೋಯ. ಸೊ ಗೈಸ್ ಕ್ವಿಕ್ ಅಪ್ಡೇಟ್ ಎಂಕಲಿತ್ತೆ ಮಲ್ಪ ಉಂತದೇ ಎಂಕ್ಲನ್ ಟ್ರೈನ್ ಚೆಮ್ಮಲು ಉಂತೊಂದ ಫುಲ್ ಚಳಿ ಉಂಟು ನನ್ನ ಖಾಲಿ ಒಂದು ಜಾಕೆಟ್ ಪಾಡೊಂದು ಬೈದೆ ಫುಲ್ ಚಳಿ ಅವನೊಂದು ಅಲ್ಪೆ ನಾತ್ ಪಾತೆರ್ದಾನಗನೆ ಟ್ರೈನ್ ಸ್ಟಾರ್ಟ್ ಆಂಡು ಪಿತಾಯ್ತುನಾಗ ಏತ್ ಶೋಕದ ವ್ಯೂ ಇತ್ತನ್ ಪನ್ನಾಗ ಫುಲ್ ಗುಡ್ಡ ಅಂಚಿನ ಪೂರ ವ್ಯೂ ಇತ್ತಿನ ಇಂಕ್ಲೆಗೆ ಇಂಕ್ಲು ಗಡೆ ಕಲ್ಲಿಗೆ ಪೋತಿನನೆ ಏನೊಂದಿತ್ತಂಡ ಆತ್ ಶೋಕ್ ಇತ್ತನ ವ್ಯೂ ಮುಲ್ಪಲಂಚನೊಂದು ಘಾಟಿ ಸೈಡ್ ನೆಟ್ವರ್ಕ್ ದಾಲ ಇಜ್ಜಾಂಡು ಅಲ್ಪ ಸವಿತಕ್ಕ ಇಲ್ಲದ ಬನ್ನಾಗ ಫ್ರೂಟ್ಸ್ ಕಂತಿತ್ತೇರು ಲೈಕ್ ಕ್ಯಾರೆಟ್ ಗೋವಾ ಪೂರ ಕಂತಿತ್ತೇರು ಐನ್ ಪೂರ ತಿಂದ ಬಿಕಾಸ್ ಟ್ರೈನ್ ಇರ್ತು ನಮ್ಮ ಅಂಚಿನ ಪೂರ ದಾಲ ದೇಜಿದ ದೆಪ್ಪುದ ದೇಯ್ದಿಚ ಬೊಕ ಮುಲ್ಪಂದು ಗುಹೆ ತಂಚಿನ ಬನ್ನಾಗ ಎಂಕನ ಏರ ಪಿರವದ ಸೀಟಿದಾಕಲ್ ತೋಜೋಡು ಒಂಜಿ ಕಲ್ಕೊಂಡಿತ್ತೇರ್ದಾಲ ಓ ದೇವರೇ ಆ ನಮ್ಮನೆ ಕಲ್ಕೊಂಡಿತ್ತೇರು ಬೆಟ್ಟಿಗೆ ನಮ್ಮ ಟ್ರೈನ್ ಮದ್ದೂರು ವಡೆ ಬರ್ತೀನಿ ಬಿಕಾಸ್ ಟ್ರೈನ್ದ ಫುಡ್ ಪೂರ ಟ್ರೈ ಮಾಡಿದ್ದೀನಲ್ಲ ಈ ಮದ್ದೂರು ವಡೆ ಅವು ಪಣಿಗೆ ಒಂದು ಇಷ್ಟ ಲಾಸ್ಟ್ ಟೈಮ್ ನಾನು ಬ್ಯಾಂಗ್ಳೂರ್ ಪೋನಾಗಲ್ಲ ಮದ್ದೂರು ವಡೆದ ತಂದಿತ್ತು ಅಪ್ಪಗೆ ಮಸ್ತ್ ಇಷ್ಟ ಆದಿತ್ತಾನೆ ಬಟ್ ಇನ್ನೂ ಮಾತ್ರ ಫುಲ್ ಚೌಲಿ ಆದಿತ್ತಾನೆ ಆತದಾಲ ಎಡ್ಡೆ ಜಾಂಡು ಬೆಚ್ಚೆತ್ತದು ನೋವು ಎಡ್ಡೆತ್ತದು ನೆನ್ಪುರ ತಿಂದದು ಬೊಕ್ಕ ನಮ್ಮ ಜರ್ನಿ ಕೂಡ ಸ್ಟಾರ್ಟ್ ಮಾಡ್ತು. ಗೈಸ್ ಫೈನಲಿ ಎಂಕುಲು ಇತ್ತೆ ಓಲೆತ್ತೆ ಅಂತ ಗೊತ್ತಿಜ್ಜಿ ಓಲೆತ್ತೆ ಅಂತ ಗೊತ್ತಿದ್ದಿ ಒಂದು ಸ್ಟೇಷನ್ ಸ್ಟಾಪ್ ಕೊರಿಯರು ಅಂಚೆ ಎಂಕಲ್ ನಾಲರೆ ಅರೌಂಡ್ ಅಪ್ಪಗ ನಮ್ಮ ಇತ್ತ ಬ್ಯಾಂಗ್ಳೂರ್ ಎತ್ತು ಇತ್ತ ಗಂಟೆ ಒಂಜಾಂಡು ಇತ್ತ ಗಂಟೆ ಪದ್ರಾಡರೆ ಆಂಡ್ ಇತ್ತ ನಾಲರೆ ಅರೌಂಡ್ ಅಂಚೆ ಇತ್ತು ಹಾಗೆ ಬ್ಯಾಂಗ್ಳೂರ್. ಸೊ ಲೆಟ್ಸ್ ಮುಲ್ಪ ಓ ಸ್ಟೇಷನ್ ಒಂದು ಓ ಸ್ಟೇಷನ್ ಅದು ಹೆಂಗೆ ಗೊತ್ತಿದ್ವಿ ಹಾಸನ್ ಕ್ರಾಸ್ ಆಯ ಆಲ್ರೆಡಿ ಅಂಜ ಮುಲ್ಪ ಟ್ರೈನ್ ಎತ್ತಿನ ಓ ಫುಡ್ಲದು ತಂದಿಜ ನಮ್ಮ ಬಟ್ ಮದ್ದೂರು ವಡೆ ಮಾತ್ರ ಒಂದಿದೆ ತೊಂಡ ಮದ್ದೂರು ವಡೆಲ್ಲ ಬೊಕ್ಕ ಕಡಲೆ ಅವು ಪರದ ತಂದಿದ್ದ ಸೊ ಅದೇ ಬೊಕ್ಕ ವನಸ್ಪುರದ ತಂದೆ ಹೆಂಗೆ ಕಂತಿದ್ದಿತ್ತ ಸೇಮಿದ ಅಡ್ಡ್ಯ ಬೊಕ್ಕ ಕೋರಿ ಬೇಸ ಕಂತಿದ್ದ ಸೊ ಐನೇ ತಿಂದ ಮಧ್ಯಾಹ್ನ ವನಸ್ಸಲು ಹೆಂಗೆ ಅವು ಅದೇ ಈಗಲೇ ವಿಷಯ ಪನ್ಕ ಪಂಡೆ ನಮ್ಮನೆ ಫುಲ್ ಗೋಲ್ಡನ್ ಬರೋದು ನೆಟ್ವರ್ಕ್ ಇಜ್ಜಾಣಿತ್ತೆ ಬಟ್ ನೆಟ್ವರ್ಕ್ 5G ತಿಕ್ಕೊಂಡುಂಡು ಸೊ ನೋ ವೈಸ್ ನೆಟ್ವರ್ಕ್ ಉಂಡು ಬೇಕಾದ್ರೆ ನೆಟ್ವರ್ಕ್ ಇಜ್ಜಾನು ಬಟ್ ಶೋಕ್ ವ್ಯೂ ಇತ್ತು ಮಸ್ತ್ ಪೊರ್ಲು ಬೆಟ್ಟ ಬರುತ್ತಾನೆ ಅದೇನು ಪಾಡ್ಯದ ಆಲ್ರೆಡಿ ಕ್ಲಿಪ್ ಮಸ್ತ್ ಶೋಕ್ ಇತ್ತನು. ಸೊ ಯಾ ನನ್ನ ಏನಿಕ್ಲೆ ಬೊಕ್ಕ ತಿಕ್ಕ ಓಕೆ ಮರತಗೊಂಡು ಸೊ ಇಂಚಾಲ್ಲ ಫೈನಲಿ ನಮ್ಮ ಬೆಂಗ್ಳೂರು ರೀಚ್ ಆಯ ಬೆಂಗ್ಳೂರು ಯಶವಂತಪುರ ರೈಲ್ವೆ ಸ್ಟೇಷನ್ ಮುಲ್ಪ ನಮ್ಮ ಜತ್ತದು ಆಟೋಡು ಪೋಯ ಆಟೋ ಉಡ್ಪಂಡು ಅವಲ್ಲ ಮಸ್ತ್ ಚೊರೆ ಮಲ್ತದು ಒಂಜಿ ಫೈನಲ್ ಒಂಜಿ ರೇಟ್ ಫಿಕ್ಸ್ ಮಲ್ತದು ನಮ್ಮ ಓಡೆ ಪೋಯಿರತ್ತೆ ನಡೆ ಪೋಯಿರಕ್ಕೆ ಪೋನಾಗದಲ್ಲಿ ಆತ ಟ್ರಾಫಿಕ್ ನಮಗೆ ತಿಕ್ಕದಿದೆ ಬಟ್ ಅಲ್ಪ ತಿಕ್ಕದಿತ್ತಿ ನಾವೇ ಮಲ್ಲ ಬಿಲ್ಡಿಂಗ್ ಪೂರ ತೂ ಒಂದು ಪೋಯ ನಮ್ಮ ಕುಡ್ಲಡ್ಲ ಉಂಡು ಮಲ್ಲ ಬಿಲ್ಡಿಂಗ್ ಬಟ್ ಬ್ಯಾಂಗ್ಳೂರು ಒಂಜಿ ತೂಪುರನೇ ಬೇತೆ ಖುಷಿ ಆತ ಅಂಚೂ ಒಂದು ಪೋಯ ಪೋದನಾಗ ಒಂಜಿ ಹೋಟೆಲ್ಗೆ ಪೋಯ ಲಾಸ್ಟಿಗೆ ನಮ್ಮ ಪಾವ್ ಭಾಜಿ ಆರ್ಡರ್ ಮಾಡ್ತಾರೆ ವೆರಿ ಕಾಸ್ಟ್ಲಿ ಸವಿತಕ್ಕ ರಿಕ್ಷಾಡ್ ಬಂದಾಗಲ್ಲ ಸೈಕಲ್ ಗ್ಯಾಪ್ ಸವಿತಕ್ಕ ಈ ಹೋಟೆಲ್ ಉಡುಪಿ ಐಗೆ ಉಡುಪಿ ನಾಡನ್ ಬತ್ತ ಅಂತ ಹೋಟೆಲ್ ಡೊಲ್ಲ ಮಧ್ಯಾಹ್ನದ ವನಸ್ಲ ಬೈಯದು ಚಾಲ ಊಟ ಮಲ್ತೊಂದಿಲ್ಲ ಗಂಟೆ ಸಮಯ 5:45 ಅನ್ನತೆ 5:45 ಊಟದ ಸಮಯ ಬೊಕ್ಕ 9:45 ಬೊಕ್ಕ ಟ್ರೈನ್ ಉಂಡು ಪೋಂದಿಲ್ಲ ನಮ್ಮ ಬಟರ್ ಫ್ರೂಟ್ ಬಣ್ಣ ಚಿಪ್ಪಡತ ಮಗ ಓ ಬೊಕ್ಕ ಅವಕಾಡೋತಾ ಬಟರ್ ಫ್ರೂಟ್ ಮಸ್ಕ್ ಮೆಲನ್ ಬಟರ್ ಫ್ರೂಟ್ ಬಣ್ಣ ಮಸ್ಕ್ ಮೆಲನ್ ಅತತ್ತು ಚಿಪ್ಪಡ್ ಬಣ್ಣ ಮಸ್ಕ್ ಮೆಲನ್ ಅಂತ
ಸೊ ಗೈಸ್ ಎಂಗೆಲ್ಲ ಕೆಲಸ ಪುರಾಂಡೆ ಎಂಕಲ್ ಇತ್ತ ರೈಲ್ವೆ ಸ್ಟೇಷನ್ ಇಲ್ಲ ಎಂಕಲ್ ಪ್ಲಾಟ್ಫಾರ್ಮ್ ನಂಬರ್ 2 ಎಂಕಲ್ ಟ್ರೈನ್ 9:45 ಹೋಯ್ತು 8:30 ಆಂಡ್ ವನಸ್ ಮಲ್ದಿಜ ಲೇಟ್ ಅಪ್ ಬಂದು ಸರ್ತ ಬತ್ತ ವನಸ್ಗಿತ್ತೆ ಕೂಡ ಬಿದ್ದೆ ಪೋಂದಿಲ್ಲ ಗೊತ್ತಿದ್ದ ಅದ ತಿನ್ಪುನ ಪಾರ್ಸಲ್ ಕನಪನ ಗೊತ್ತಿದೆ ಮೋಸ್ಟ್ಲಿ ಪಾರ್ಸಲ್ ಕನ್ಮ ಬಿಕಾಸ್ 9:45 ಟ್ರೈನ್ ಮಿಸ್ ಆಂಡವಕ ಅಂಚ ನಾನು ತಿಕ್ಕೊಂಡು ಫುಲ್ ಚಳಿ ಫುಲ್ ಫೀಸ್ ಕಾಣ ಬಲ್ಪಿಗೂ ಬಾಯಿ ಇತ್ತೆಲ್ಲ ಅಂಚನ ಒಂದುಂಡು ಸೊ ಯಾ ವಿ ವಿಶ್ ಯು ಅ ಹ್ಯಾಪಿ ಜರ್ನಿ ಈ ವ್ಲಾಗ್ ನಿಕ್ಲೆಗ್ ದಾದ ಅಂದು ಕಾಂಡೆ ಬತ್ತ ಬಯ್ಯ ಪೋಂದಿಲ್ಲ ಎಸ್ ಎಂಗೆ ಲಂಚನೆ ಮಲ್ತೀನಿ ಕಾಂಡೆ ಬತ್ತ ಬಯ್ಯ ಪೋಂದಿಲ್ಲ ಬಿಕಾಸ್ ಎಂಗೆ ಒಂಚು ಪಾತೆ ಇರ್ತೀನಿ ಹತ್ರ ಜಸ್ಟ್ ಸೊ ಕೆಲಸ ಆಣೆಂಕಲ್ಲ ಸೊ ನಾವು ವಿ ಆರ್ ಲೀವಿಂಗ್ ಬ್ಯಾಂಗ್ಳೂರು ಕಾಲು ತೀರ ಬರ್ತೀನಿ ಬ್ಯಾಂಗ್ಳೂರ್ ಎಂಗೆ ಮ್ಯಾಕ್ಸಿಮಮ್ ಕಂಡೆ ಇತ್ತು 4-5 hours ಮಾತ್ರ ನಮ್ಮ ಬ್ಯಾಂಗ್ಳೂರ್ ಇರ್ತೀನಿ ದಟ್ಸ್ ಯಾವ ಬ್ಯಾಂಗ್ಳೂರ್ ತೀರ ನಾನು ಹೋಗ್ತೀನಿ ಹುಂಚ ನಾನು ವನಸ್ಸಿಗೆ ಫೋನಾಗ ನಿಕ್ಲಿಗೆ ನಾಲ್ಕು ಓಕೆ ಎಂಕಲಿತ್ತ ನೆಟ್ ಕುಲ್ದ ವೈಟ್ ಬಂದ ಟ್ರೈನ್ ಕುಲ್ದ ಬಟ್ ಅನ್ಫಾರ್ಚುನೇಟ್ಲಿ ಎಂಕಲಿಗೆ ಸ್ಲೀಪರ್ ತಿಕ್ಕಿಜಿ ಎಂಕಲ್ ಸಿಟ್ಟಿಂಗ್ ಹಿಡ್ಬೋಂದಿಲ್ಲ ಕಾಂಟ್ ಹೆಲ್ಪ್ ಸಿಟ್ಟಿಂಗ್ ಅವಳು ಎಂಕಲ್ ಸಿಂಗಲ್ ಸೀಟ್ ಲೈಕ್ ವಿಂಡೋ ಸೀಟ್ ಸಿಂಗಲ್ ಸೀಟ್ ಬರ್ತದೆ ಅಂಚೊಲ್ಲ ಐನೇ ಸ್ಲೀಪರ್ ಲಕ್ಕ ಮಲ್ಸಿದೆ ಎಂಚನ್ನ ಫುಲ್ ತೋಜವ ಲೈಕ್ ಮತ್ತೆಲ್ಲ ಮಲ್ತೀರ ಅಥವಾ ನಮ್ಮ ಮಕ್ಕಳ ಗೊತ್ತಾಗ ಅಂಚ ಮಲ್ತು ಕುಲ್ದ ಕಾಂಡೆ ಮುಟ್ಟ ನೆಟ್ ಎಂಚನ್ನ ಸುಧಾರಿದ್ ಲೈಟ್ ಇಜ್ಜಿ ಪೂರ ಆಫ್ ಮಾಡ್ತೀರಿ ನನ್ನ ಮೊಬೈಲ್ ಫ್ಲ್ಯಾಶ್ ಬಂದು ವ್ಲಾಗ್ ಮಾಡ್ತಿದ್ದಲ್ಲಿ ಡೆಡಿಕೇಟೆಡ್ ಇನ್ನು ಅಂಚೆನೆ ಸಿ ಬಿರಿಯಾನಿ ಕಂತಿತ್ತ ಬಿರಿಯಾನಿಗಿಂತ ಲೈಕ್ ಪೂರ ತಿಂದಾಯ್ತು ನಾನು ಚಿಕನ್ ಬಿರಿಯಾನಿ ಸವಿತಕ್ಕ ಚಪಾತಿ ಬೊಕ್ಕ ಕೋರಿದ ಕಂತಿದ್ದೆ ನೈಟ್ ತಿಂದಿರು ಅಂಚ ಪೂರ ಕತೆ ಸೊ ನನಗೆ ವ್ಲಾಗ್ ಮಲ್ಪರೆ ಹಾಕಿದ್ದು ಆಯ್ಪಣ್ಣ ಜಪ್ಪುನಿ ಗಂಟೆ 10 ಆಲ್ರೆಡಿ ಕರಿಂದು ಒಂದು ಪರಂದು ಉಂಡು ಏನು ತಿಂದಿದ್ದು ಗುಡ್ ನೈಟ್ ಎಲ್ಲ ಕಾಂಡ ಆಜು ಗಂಟೆಗೆ ಇರ್ತಾನ ಎಲ್ಲ ಕಾಂಡ 5 ಗಂಟೆಗೆ ನಮ್ಮ ಮ್ಯಾಂಗ್ಳೂರು ಡುಪ್ಪ ಪೂರ ಇಲ್ಲ ಪೋಯ್ದಿಂದ ಆಗ್ತದೆ ದಿನ ಟ್ರೈನ್ ಕೊಂಡು ನಾನು ಆಗ್ತದೆ ಎಂಕಲ ಪರಿಸ್ಥಿತಿ ಸೊ ಯಾ ಸೈತಕ್ಕಂತ ಜಾಗ ಎಂಕ್ಲೆಂಚ ಸಿಂಗಲ್ ಸೀಟನ್ನು ಸ್ಲೀಪರ್ ಕನ್ವರ್ಟ್ ಮಾಡೋದು ಹೋದ ಅದೇ ಸೈತಕ್ಕಂತಲೇ ಸ್ಲೀಪರ್ ಅದೆಂಚ ಕನ್ವರ್ಟ್ ಅಂತ ಸಿಂಗಲ್ ಸೀಟ್ ಇದು ಬ್ಯಾಗ್ ಟಾಟ್ ಇದು ಸೈತಕ್ಕ ಯಾ ಮುಳ್ಕುಳ್ದೆ ಒಕ್ಕ ಪೂರಲ್ಪ ಇದೆ ನನ್ನ ಯಾನಿಕ್ಲಿಗೆ ಇಲ್ಲಾಗ ಹೋದು ಆಗ್ತದೆ ಮ್ಯಾಂಗ್ಳೂರ್ ರೀಚ್ ಆಗ್ಬೇಕಾ ಕಂಟಿನ್ಯೂ ಓಡಿಗೆ ಸೊ ಗೈಸ್ ಫೈನಲಿ ಕೊಡ್ತದಲ್ಲ ಕೊಡಿ ಇತ್ತು ಬಿಡ್ತಗ್ರ ಹೇಳಿತ್ತ 7 ಗಂಟೆ ಇಜ್ಜಿ 7 ಗಂಟೆ ಆಗ್ತಾನೆ ಬರ್ತೀವಿ ಕೊಡಿ ಇತ್ತು ಬಿಡ್ತಗ ಪೋತ ಇನ್ನು ಇತ್ತು ಬಿಡ್ತಗ ಮೂಲಲ್ಲ ಸೊ ದಟ್ಸ್ ಇಟ್ ಬೆಂಗಳೂರು ದಾಟ ಮುಗೀನಿ ನಾನು ದಾದಕ್ಕನೆಲ್ಲ ಕುಡ್ಲಾದ ಹಾಂ ಕುಲ್ದಿತ್ತ ಬಿದಾರ್ದಿಜ್ಜ ಟ್ರೈನ್ ಎಕ್ಸಾಕ್ಟ್ ಹೇಳಾಗ್ತಾನೆ ಬಿದಣ್ಣ ಅಂಚ ನಾ ಪಪ್ಪ ಬರ್ತದೆ ಅಂತೇಳಿ ಎಲ್ಲರೂ ಗೊತ್ತಿಜಿ ಸೊ ಗೈಸ್ ಫೈನಲಿ ಯಾನೇನ ಇಲ್ಲದಲ್ಲಿ ಪಡೆದು ಪೋಂದಿಲ್ಲ ಹೆಂಗೆ ಗೊತ್ತು ನಾನು ಚೂರ್ಲ ಪ್ರೆಸೆಂಟೇಬಲ್ ತೋಜೋದಿಜ್ಜಿ ಪಪ್ಪಲ್ಲೇ ತಂಗಂತ ಬಿಡ್ದು ಪೋಯರು ಮಂದಿರಿ ಪ್ರೊಕಂದಿರಿ ಬಿಕಾಸ್ ಎಂಕಲ್ಲ ಮೇನ್ ಮಿಸ್ಟೇಕ್ ಆಯ್ತು ಎಂಕಲ್ ಒಂಜಿ ಬೆಡ್ಶೀಟ್ಲ ಕೊಂತಿಜಿ ಅಂದು ಜಾಕೆಟ್ ಪಡ್ದು ಇಂಚು ನಾವು ಫ್ರೀಸ್ ಆವಂದಿತ್ತು ನನಗೆ ಹೆಂಗೆ ಫುಲ್ ಏನು ಫ್ರೀಸ್ ಹೆಂಗೆ ಕೈಕಾರ್ ಬಂದೇ ಒಂದು ಜನ ರಾತ್ರಿ ಅವತ್ತಂದು ಹೆಂಗೊಂದು ಕನಸು ಬಿಡ್ತೀನಿ ರಾತ್ರಿ ಬೂ ಡ್ರೆಸ್ ಯಾವುದು ಎಂಚಾಲ ಎತ್ತದ ಮತ್ತು ಫೈನಲ್ ಇಲ್ಲಾಗ ಬರ್ತಾ ಸೊ ಹ್ಯಾಪಿ ನನ್ನ 4 ಇಲ್ಲಾಗ್ಬೋದು ವ್ಲಾಗ್ ಕಂಟಿನ್ಯೂ ಅಂತ ಓಕೆ ಸೊ ಗೈಸ್ ಫೈನಲಿ ಏನಾಯ್ತು ಇಲ್ಲಾಗ ರೀಚ್ ಆಯ ಐ ಹೋಪ್ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಪ್ಪು ವಿಡಿಯೋ ಮಿನಿ ಇಷ್ಟ ಆದೈತೆ ನಾ ವಿಡಿಯೋಗೆ ಒಂಚಿ ಲೈಕ್ ಮನ್ಪ್ಲೆ ಚಾನಲ್ಗೆ ನಲ್ಲ ಸಬ್ಸ್ಕ್ರೈಬ್ ಆದ ಜನಾಡ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಜನೆ ಈ ವಿಡಿಯೋ ನಿಕ್ಲೆಗೆ ಬೋರ್ ಆದಿಪ್ಪು ನೆಕ್ಸ್ಟ್ ಒಂಜಿ ಎಡ್ಡೆ ಇಂಟ್ರೆಸ್ಟಿಂಗ್ ವ್ಲಾಗ್ ದೊಟ್ಟುಗು ನಿಕ್ಲೆನ್ ತಿಕ್ಕುವೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್